Guys, ನಮಸ್ಕಾರ, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. Welcome back to Disha's vlog. ಅಂಚನೆ ಮಾತೆರೆಗ್ಲ ಬಿಸು ಪರ್ಬದ ಎಡ್ಡೆಪ್ಪುಲು. ಇನಿ ನಮ್ಮ ವರ್ಷದ ಸುರೂತ ಪರ್ಬತೆ ಬಿಸು. ಸೊ ಮಾತೆರೆಗ್ಲ ಬಿಸು ಪರ್ಬದ ಎಡ್ಡೆಪ್ಪುಲು ಅವೇ ಅದೇ. ಅಂಚೆ ಎಂಕಲು ಪೂರ. ಅಲ್ಪ ಬರ್ಪುಜಿ ಇಂಚುವಲೆ. ಪರ್ಬ ಲೆಕ್ಕೊಡು. ಅಜ್ಜರ್ ಕನ್ನಡ ಕದಿ ಒಂದು ಬತ್ತೀರಿ. ಪರ್ಬ ಲೆಕ್ಕ ಎಂಕಲು ಇನಿ ಪೂರ ಎಂಕಲು ಮಂತೊಂದುಲ್ಲ. ದಾದೆ? ಕ್ರಮ ಪೂರ ಪಾಯಸಗೆ ಇಂದ್ರಿಗೆ. ಓಗೆ. ನುರ್ಗೆ ಮನಲಿ ಆಜಿ ಅವರಿಗೆ. ನಾಟಕ ಯಾಪಲ ಸರಿ ಬಾತೀರಿ ಇನ್ನು ಆಜೋನಿ. ನುರ್ಗೆ ಮನಲಿ ಆಜಿ ಅವರಿಗೆ ಸೊ ಟೊಮೊಟೊ. ಒಟ್ಟಾರೆ ಬಾತಿರು ಗೈಸ್. ಇನಿ ಮೇರೆಗ್ ರಜೆ ಇಜ್ಜಿ, ರಜೆ ಇಜ್ಜೆ. ರಜೆ ಮದ್ಮೆ ಉಂಟಾ? ಬಿಸ್ವಾತ. ಬಿಸು ಎಕ್ಕ ಬಿಸುಕ್ಕೆ ಕಾರ್ ಬತ್ತಿರ ಪೂರ ಪಾಸ್ ಉಂಡಿಯಾ. ಏರ್ನ? ಇನ್ನು ಅಪ್ಪ ಮೇಲೆ ಕಾರ್ ಬತ್ತಿರ ಲೆಕ್ಕ. ಆ ಅಂದ. ಬಿಸುಕು. ಹೆಂಗ್ ಗೊತ್ತಿಜಾನ್ ಗೈಸ್. ಸೊ ಹಂಚ. ಆ ಬೀಡೆ ಇದೆ ಗೊತ್ತ ಕೊಡು. ಅಮೀರ್. ಅವ್ರು. ಉಂತುಲೆ ಪಪ್ಪ ಯಾರು ಒಂಚೂರು ಅನ್ಪ ವಿಡಿಯೋ ಅಂಚನಿಂದೆ ಗೈಸ್. ಕೊಯಿಂಕ್ಲ ದೈಟ್ ಆತಿನ ಮಲ್ಲಿಗೆ ಮಮ್ಮಿ ಕಟ್ಟದಿನಿಂದು ನೇಯ್ದಿನಿಂದೆ. ಫಸ್ಟ್ ಮಲ್ಲಿಗೆ ಅತ್ತು ದೈಟ್ ಸುರುಲ ಆತಂಡು ನೆಡ್ ದುಂಬುಲ ಮಲ್ಲಿಗೆ ಆತಂಡು ತುಲೆ ಮಸ್ತ್ ಆತಜ. ಈತ ಅತ್ತ ನೆಡ್ದು ಚೂರು ದೊಡ್ಡ ಆತಂಡು. ಹ ಮಮ್ಮಿ ಇಂದೇ ಎಂಗ್ಲ ಮಲ್ಲಿಗೆ ಅಕ್ಕಂತುಲಿ ಮಲ್ಲಿಗೆ ಇದ್ದಿದ್ದು ಜಿಗ್ಗಾತಿ. ಇಪ್ಪೋ ಎನ್ನ ವಿಡಿಯೋ ಮಲ್ಪೋಚಿ ಯಾವ. ನೇ ಮಮ್ಮಿ, ನೀ ಸಿಂಗೋಡೆ ನೆರ್ರ ಅಲ್ಲಿಯಾ? ಸಿಂಗೋಡೆ ತಿಂಗಳು ತಿಂಗಳು ಬರ್ತಾರೆ ಇನಿ ಒಂದೇ ದಿನ. ಫುಲ್ಲು ತೋಜ್ಜರ ಮಲ್ಲಿಕಕ್ಕ ಬಲ್ತಿರ. ಸೊ ಇನಿ ಸಿಂಗೋಡಲ್ಲ ಒಂಜಿ ನಂಬಿಕೆ ಉಂಡತೆ ಸಿಂಗೋಡಿಗ್ ನೆರ್ರೆ ಬಲ್ಲಿ ಇಂದು. ನೆರ್ನ ಬೊಕ್ಕ ಒಂಜಿ ತಿಂಗಳು ನೆರಟಕ್ಕೆ ತಿಪ್ಪೊಡು ದೇವ. ಮಮ್ಮಿ ಇನಿ ಟಿಫಿನ್ ಬೂರ್ನು ಕಂಕನೆ ಕಕ್ಕೆ ಕಲ್ಕಿಲಕ್ಕ ಕಲ್ಕೆ ಗೈಸ್. ಆಯ್ತಾ, ನುಪ್ಪು ಕಜಿಪು ಪೂರ ಅಡಿ ಮೇಲೆ ಅಂಡು. ನೇ ಮಮ್ಮಿ, ಒಂಜಿ ತಿಂಗಳು ಬೊಕ್ಕ ನೆರತೆ ಮೇರ್ತುಲಿ. ಸೊ ಅಂಚ ಎಂಕ್ಲೆಗ್ ರಜೆ ಉಂಡು ಗೈಸು. ರಜೆ ಯುಗಾದಿಗೆ ಉಂಡು ಬಿಸುಕು ಅಂಡ. ಅವು ರಜೆನ ಉಂಡತೆ ನಮಕ್ ಏಪಲ ದೆಪೊಲಿ ಇನಿ ದೆಪೊಲಿ ಇನಿಲ ದೆಪೊಲಿ ಆತನ ಏಪಲ ದೆಪೊಲಿ. ಇನಿ ಯಾನ್ ದೆತೊಂದಿಜ್ಜಿ ರಜೆ ದಾಯೆ ಇನಿ ಮಾತೆರೆಗ್ಲ ಬೇಲೆಲ ಉಂಡು. ಬೊಕ್ಕ ದೆತು ದಾದ ಮಲ್ಪುಂದು ಪಲ್ಲೆ ನಿಲ್ಲಡ್ಕುಲು ಒಂದು ಮಮ್ಮಿ ಬೊಕ್ಕ ಮಮ್ಮಿಗೆ ಮಧ್ಯಾಹ್ನ ಮುಟ್ಟ ಇನಿ ಗೊತ್ತು ಜಿಂಕ್ ಆರು ಬೊಕ್ಕ ಬತ್ತದು ಪಾಯಸ ಪೂರ ಮಲ್ಪೇರು. ಅಂಚ ಅದು ನಮ್ಮ ಪಿದಾಡ್ನಿ ಬೇಲೆಗ್. ಆ್ಯಂಡ್ ಬೊಕ್ಕದಾದ ಗೊತ್ತುಂಡೆ ಎನ್ನ ವ್ಲಾಗ್ ಇನಿ ಮಂಡೆ ಐತಿ. ಮಂಡೆದ ವ್ಲಾಗ್ ಎನ್ನ ಟ್ಯೂಸ್ಡೇ ಬರ್ಪುಂಡೆ ಪಂಡ ಯಾನು ಒಂಜಿ ಇನಿ ವ್ಲಾಗ್ ಮಂತೇಳಿ ಇನಿ ಬಯ್ಯ ಮುಟ್ಟೆ ಯಾನು ಅವು ವ್ಲಾಗ್ ಕಂಟಿನ್ಯೂ ಕೊನಪ ಎಡ್ದಕ್ಕೆ ಎಡಿಟ್ ಮಂತ್ ಪಾಡ್ನಾಗ ಎಲ್ಲ ಆಪುಂಡು. ಅಂಚಾದ್ ಆನಿ ಆನಿ ವ್ಲಾಗ್ ಬರ್ಪುಜಿ, ಒಂಜಿ ದಿನ ಬುಡ್ದು ವ್ಲಾಗ್ ಪಾಡು. ಓಕೆ, ಕೋಡೆದಂಜಿ ವ್ಲಾಗ್ ಪಾಡ್ರುಂಡು. ಸಂಕ್ರಾಂತಿ ಅತೆ ಕೋಡೆ ಐತ ವ್ಲಾಗ್ ಮಲ್ದೆ ಅವೇನು ಪಾಡ್ರುಂಡು. ಬೊಕ್ಕ ಎಂಜ ಗೊತ್ತುಂಡು ಈ ಸಂಡೆ ಆದ್ ಮಂಡೆ ಬೇಲೆ ಪೋಪುನ್ ಪಂಡೊಂದತ್ತೆ. ಮಂಡೆ ಬೆಚ್ಚ ಆಪುಂಡು, ಲಕ್ಕಿರ್ನೇ ಉದಾಸೀನ ಆಪುಂಡು. ಕಾಂಡೆ ಲಕ್ಕನಾಗೆ ನಮ್ಮ ಮೋನೆ ಚೈನೀಸ್ ಲಕ್ಕ ಅದು ಉಪ್ಪುಂಡು. ಚೈನೀಸ್ ಲೆಕ್ಕ ಅವಳು ಅಲ್ಪ ಟೈಮ್ ತುಲಾಗೆ ಗಂಟೆ ತುಲಾಗೆ ಚೈನೀಸ್ ಲೆಕ್ಕ ಹೋದು ಸರಿ ಮಾ. ಓ ದೇವರೇ ನೇ ಓ ಮೇರ್ ಬಿದಡಿ. ಪೂಜೆ ಬೇಜಾರೆ. ಎನ್ನ ಮಮ್ಮಿನ ಕಮೆಂಟ್ರಿ ಉಂಡದು ಬ್ಯಾಕ್ ಗ್ರೌಂಡ್ ಕೊರ್ಪಿರತ್ತ ವೆಡ್ಡ ಕೆಲರ್. ಅಂಚೆ ನಿಜೇರ. ತೂಲಾಗ ಇದಿನಲ್ಲ ಮೇರ್ ಬಿದಡಿಯರು ಗುಜಿರಿ ಬೆಜ್ಜರೆ. ಆ. ಎಂಕಲ ಕಂಪನಿ ಬುಜಿರಿ. ಆಂಡಲ ಇರ್ನ ಚಾನ್ಸ್ ಆತ ಅಲ್ಪ ಬೋದು driver R driver ಇಸರ ಓ ಇಸರ ಟಾಟಾ. ಓ ಮಲ್ಲಿಕಕ್ಕ ಬಾಕಿಲ್ ಬಾಡ್ಲೆ ಪೋಯಿ. ಸೊ ಗಾಯ್ಸ್, ನಾನು ಪಿದಾಡು ಆಫೀಸ್ಗೆ. ಯಾನೊಂಜಿ ಪೂದಿಪೆ ಶೋಕ್ ಮಂತದ್ದು. ಕ್ಲಿಪ್ ಕೊಡ್ತಾ. ಕ್ಲಿಪ್ ಕೊಡ್ತಾರ ಇಂದೇ ಪೂದೀಕ ಶೋಕ್ ಮಂದ ನಾನು. ಆ ನುಪ್ಪು ಕೊನ ತುಲೆ ಪಾಡ್. ಬೂರು ಜೈಟ್ ಇಂದು ಇತ್ತೆ ಇಂದು ರಡ್ನೇ ಸೈಡ್ ಬೂರ್ನಿ ರಡ್ನೇ ಸರ್ತಿ ಬೂರ್ನಿ ಗಾಯ್ಸ್. ಟಿಫಿನ್ ಬೊಕ ಇಂಕ್ ನೆರಂದಿನ ಕೊಲ್ಲ ನೆರ. ಮಲ್ಲಿಗೆ ಕೋಪ ಬರನೆ ಕುಳ್ಳುವ ಪಲ್ಲೆ ಅದೇ ನೇ ಮಲ್ಲಿಗೆ ನೆನಿತೆ ಅಂಚಿ ಇಂಚಿ ಮಂತದೇನು ದೀಯಂಡ ಇಂಕ್ ನೆರಡು ಪುಂದ ಇಬಡ ಬಂಗ ಬತ್ತದು ಕಟ್ಟದೇರಿಗೆ ಯಾರು ಪನ್ಪೇರು ಸೊ ಅಂಚದು ಪುಲ್ಲು ಮಂತ್ ದೀಕ ಶೋಕ್ ಮಂತ್ ಯಾವ ಬಾಕಿಲ್ ಪಾಡ್ಲೆ ಮಮ್ಮಿ ಪೋಯಿ ಇದೆ ಕಂತಾನ ಪೂರ ಏನ್ ಕಂದೆ ಪರಿಮಳ ಪಂಡ ಊರ್ದ ಮಲ್ಲಿಗೆತೆ ಭಾರಿ ಪರಿಮಳ ಬರೋದುಂಡು. ಒಂಜಿ ಚೆಂಡ ಅವಡು ಅತೆ ಮಮ್ಮಿ ಒಂಜಿ ಚೆಂಡು ಮಸ್ತ್ ಅವಡು ಮಸ್ತ್ ಆಂಡ ಕಟ್ನಾಗಲ ಶೋಕು ಬೊಕ ದೇವೆರೆ ದಿನ ಪೊರ್ಲು ತೋಜುನು. ಓಕೆ ಗಾಯ್ಸ್ ಯಾನು ಪಿದಾಡುವೆ ಪಿದಾಡ್ದು ಆಫೀಸ್ ಪೋದು ಯಾನು ವ್ಲಾಗ್ ಮಲ್ಪೆಂದು ಪನ್ಪುಜಿ ಕಂಟಿನ್ಯೂ ಮಲ್ಪೆಂದು ಪಂಡ ಆಫೀಸ್ ಪೋದಿತ್ತೆ ಯಾನು ಸ್ಟಾರ್ಟಿಂಗ್ ಮನ್ಪೊಲಿ ಬೊಕ್ಕ ಬೊಕ್ಕ ಹಿಂಗೆ ಮಲ್ಪೆರ ಆಪುಜಿ ಬಿಸಿ ಉಪ್ಪುಂಡು. ಸೊ ಅಂಚಾದ್ ವ್ಲಾಗ್ ಮನ್ಪೆರಲ ಆಪುಜಿ ನನ ಏನು ಇಲ್ಲಗ್ ಬರ್ತದೆ ಮಲ್ಪೆ ಬಯ್ಯ ಬನ್ನಾಗ ದಾದಾಂಡಲ ಸ್ಪೆಷಲ್ ಮಂತ್ ಉಪ್ಪೇರು ಮಮ್ಮಿ ಗೊತ್ತು ನಿಂಕ್ ದಾದಾ ಸ್ಪೆಷಲ್ ಮನ್ಪೇರು ತುಕ mummy full day ಉಂಡ ನೀರಿ ಫುಲ್ ಟ್ಯಾಂಪೋ ಬಿನ್ ಬರ್ತೀನಿ. ಎಂಜಿನೇ ಕಲ್ಪ ತುಯರ್ ಹೋಪಿನಿ. ಅವು ಎಂಕ್ಲಿಗರ ರಂಗೋಲಿ ಉಡುಪಾಯರು. ಏರೆ ಇರೇಗ್ ರಂಗೋಲಿ. ಓಕೆ ನೇನಿ ಸ್ಪೆಷಲ್ ಮನ್ಪ್ಲಾವೆ ಹಾಂ ಸ್ಪೆಷಲ್ ದಾದಾ ಬಿಸು ಪರ್ಬದ ಇಂದು ಪಲ್ಲೆ ದಾದಿಗೆ ಮಲ್ಪುನದು ಗೊತ್ತು ಜರೆಗ್ ಚೂರು ಎಕಡೆ ಪಂಡೇರು ಚೂರು ಚೂರು ಅವು ಕರೆಕ್ಟಾಗಿ ಗೊತ್ತು ಜೆ ಪಂಡ್ರೆ ಪೋಪುಜಿ ಮಲ್ಲ ಕ್ಲೀನ್ ಆಗ್ಲ ಕಾರ್ ಪತ್ತೊಡ್ಗೆ ತುಕ ಮಮ್ಮಿನೊಂಜಿ ಕಾರ್ ಪತ್ತದು ಕೆಂಪಿದಾಡುವ ಬೇಲಿಗೆ. ಓಕೆನಾ bye. Hello guys ಯಾನು ಆಫೀಸಿಗೆ ಮಧ್ಯಾಹ್ನ ರಜೆ ಪಾಡ್ದು ಬರ್ತೀನಿ because ಎಂಕ್ಲೆಗ್ ಒಂಚೂರು ಪಾಯರ್ ಎತ್ತಂಡು ಅಂಚಾದು ಕಾಂಡೆ ಅವು ಡಿಸೈಡ್ ಆದಿಜ್ಜಂಡು ಬೊಕ್ಕ ಇತ್ತೆ ಮಮ್ಮಿ ಇಂಕ್ ಏನು ಆಫೀಸ್ ರೀಚ್ ಆಯ್ಬೊಕ್ಕ ಪಂಡೇರು ಅರೆಗೆ ಬೇಗ ಬಿಡ್ತು ಮತ್ತೆ. ಸೊ ಅಂಚಾದು ಐಕ್ ಬೋಡದು ಏನು ರಜೆ ಪಾಡ್ದು ಬರ್ತೀನಿ ಬೊಕ್ಕ ಬಿಸು ಆತೆ ಅಂಚ ಮಧ್ಯಾಹ್ನ ಪಾಯಸ ಪೂರ ಮಲ್ತಿತ್ತೇರು ಬರ್ತದು ವನಸ್ ಮಲ್ತದ್ದು ಚೂರು ಜೊತೆ ಇಂಕ್ ಅಂಚ ಇತ್ತೊಂಜಿ ಮೂಜರೆ ಗಂಟೆ ಅನಗ ಪಿದಾಡ್ ಗಾಂಧಿ ಎನ್ನು ನಾ ಗಾಂಧಿ ತೋಜುಂಡೆ ಜಾಲ್ ಫುಲ್ ಚಂಡಿ ಆತೀನಿ ಆ ಸೈಡ್ಲ ಚಂಡಿ ಆತುಂಡು ಅಂಡ ಅದು ಗೊತ್ತಾಪ್ಜಿ ಗೊತ್ತಿದ್ದೀನಿ ಅಂದ್ರೆ ಬರ್ಸ ಬರೊಂದುಂಡು ಗೈಸ್ ಬರ್ಸ ಕೋಪುಲ ಕಲತ್ತು ತೆಡಿಲು ಬರೊಂದುಂಡು. ದೈಕ್ಲೆ ಪೂರ ಖುಷಿ ಆದುಪ್ಪು ಬರ್ಸ ಪೋಪುಲ ಕಲತ್ತು ದಾಯಪಂಡ ಚಂಡಿ ಆಂಡ ಕುಡ ಶೀತ ಆಪುಂಡು ಮುರಣಿ ಒಂಜಿ ಚಂಡಿ ಅದೇ ಯಾದ ನಿಂಕ್ ಇತ್ತೆಲ ಇಂಕುಡೆ ವಾತೆರುಂದಿಲ್ಲ ಶೀತ ಕಮ್ಮಿ ಆತಜಿ ನನ್ನ ಕೂಡ ಚಂಡಿ ಅದು ದೇವರೇ ರಾಮಾಯಣ ಬೊಡ್ಚಿ ಬಂದು ಕುಲೋ ನೀನು ಬರ್ಸ ಕಮ್ಮಿ ಆಯ್ನ ಬೆರಿಕೆ ಪಿದಾಡುವ ಇಂಕುಲು ಉಂತರ ಬಲ್ಲಿ ಉಂತರ ಪುಜಿ. ಸೊ ಅಂಚ ಅದು ಬರ್ಸ ಕಮ್ಮಿ ಆಯ್ನ ಬೆರಿಕೆ ಪಿದಾಡೊಂದು ಪೋಡಿತ್ತೆ ಇಂಕ್ಲ ಮಮ್ಮಿಗ್ಲ. ದಾದೆ ತೆಡಿಲುಂಡು ಗುಡು ಗುಡು ಗುಡು. So mummy so ಅಂಚಾದ ಪಾಯಸ ಬತ್ತಂಬಲ್ಲಿ ಪಾಯಸ ಜಾಲ್ಗ ಜಾಲ್ಗ ಮಮ್ಮಿ ಪಾಯಸ ಕಲೆ ಕಾಣಬಿ ಜಾಲ್ಗನ ಜೂಲವೆಲ್ಲ ಕನಲೆ ಮಮ್ಮಿ ಒಂಜಿ ಅಯ್ಯೋ ಬೊಲ್ಚಾರಡ ದೈಕ್ಲೆ ಬ್ರ ನೀರ್ ಮೈತಾರತಿ ಬರ್ಸಾತಿನತ ಅತಿ ಮುಗಲ್ ತೂನ ಗಂಡಲೇನೆ ಗೊತ್ತಾಜ್ಜ ಬರ್ಸ ಅರ್ಪುಂಡು. ನಾನು ಪಾಡಿನೇಡು ಬೊಕ್ಕ ಮುಗಲ್ ಪಾಡಿ ಅಂದ್ ಏ ಎಂತ ಹೋಗುದ ಬೇಡವಾ ಬಾರಿಶ್ ಬಾರಿಶ್ ಆ ಬಸ್ ಯಾ ಬಸ್ ಅಪ್ಜಿ ಹೆಂಗ್ వచ్చును పోయా బస్ ఇటు దాదాపు ಕುಲ್ಲುಂಡವಲೆ ಬೊಜ್ಜಪ್ಪನದು ಉಂಡು ನಾವುಲೆ ಬೊಜ್ಜಪ್ಪುನು ಬಸ್ చెప్పుನ మార్వాడు చెప్పున ಅಲ್ಲ. ಗಾಡಿ ಹೊತ್ತನು ಗಾಡಿ ಹೊತ್ತನು ಅಮ್ಮೇರ ಅತ್ತಿಯವು ಇಂಚಿನೇ ಅಂಚೆ ತೋಚಿ ಕನೇರ ಅತ್ತಿ ಬಸ್ ಪೋಯಾ ಬಸ್ ಇತ್ತೆ 4 ಗಂಟೆಗೂ 4 ಗಂಟೆಗೆ ಓದಿತ್ತು. ಹ್ಞೂ ಬೈಯಾಗ 7 ಗಂಟೆ ಬತ್ತನೆ 8 ಗಂಟೆ ಇತ್ತು. ಗೈಸ್ ಪಾಯಸದೊಟ್ಟಿಗೆ ಉಂಡತೆ ಪಾಯಸದೊಟ್ಟಿಗೆ ಬೆಳಗಾಯ್ತು ನಾನು ಜಿಲಾಬು ಸಾವು నీకు. ಪಾಯಸದೊಟ್ಟಿಗೆ ಬೆಳಗಾಯ್ತು ಅದೇ ಮೀರೊಂಜಿ ಮರ್ಯಾದೆ ಹೆಂಗ ಅನ್ಪೆ ನೇ ಪೆಲಕಾಯಿ ಉಂಡು ಪೆಲಕಾಯಿ ಕೋಡೆ ಪೆಜ್ಜಕಾಯಿ ಇನಿ ಪೆಲಕಾಯಿ ನೇ ನೋಗೊತ್ತುಂಡೆ ಇಂದು ಕೋಡ ಪಂಡೆ ಅನ್ ಪಾತೆರ್ನಗ ತುರುವೆ ಐತೆ ತುಳುವೆ ತುಳುವೆ ಪೆಲಕಾಯಿ ಇಂಚ ಪತ್ತೊಡು ಯಾನ್ ತಿನ್ಪುಜಾವಿ ಮೇರು ಫಸ್ಟ್ ಪಂಡೇರು ಪಾಯಸ ಪಾಯಸದೊತ್ತಿಗೆ ತಿಂಡ ಸುರು ಅವನಿಕ್ ಪಾಯಸ ತಿನ್ನೊಂದುಲ್ಲತೆ. ಸೊ ತಿನ್ಪುಜಾನ್ ಬೊಕ್ಕ ತಿಂಬೆ ನಿಗ್ಲೆ ತೊಷ್ಪಾಗ ಅಂದಂದಿ. ಆಹಾ ಪರಿಮಳ ತಿಂಡ್ರೆಲ್ಲ ಪೊಡಿಗೆ ಅಪ್ಪುಂಡು ತೆಮ್ಮುಂಡು ಇಂಕ್ ನೇಂದು ಪೆಲಕಾಯಿ ಇಂಚೊಪ್ಪುಂಡು ಬಲ ಇಜ್ಜಂದಿಲಕ್ಕ ಬಾಯ್ಲರ್ ಕೋರಿ. ಅತ್ತೇಮಿ ಬಾಯ್ಲರ್ ಕೋರಿಲ ಕೊಪ್ಪುಂಡು ದಾದ ಒಲ್ತಿರೇಗ್ ಮಾರ್ಕೆಟ್ ಕಂತೀನಿ ಮೋನೆನ ಇರ್ನ ಮೋನೆನ ಇರ್ನ ಒಲ್ತಿ ಆಂಟಿ ಕೊರ್ನ ಆಶಾಪುಂಡು ಆಶಾಪುಂಡು ಬೊಕ್ಕ ತಿನ್ ಬೊಕ್ಕ ತಿನ್ ಬೊಕ್ಕ ತಿನ್ಪೆ. ಪಾಯಸ ತಿನ್ರೆ ಅಲ್ಲಿ ಪಾಯಸ ಎಂಗ್ ನನಗೆ ಗೊತ್ತಿರ ಪೆಲಕಾಯಿ ಉಂಡು ಒಂದು ಯಾನೆ ಕಾರ್ತಿಂಚ ಸ್ಮೆಲ್ ಬರೊಂದುಂಡು ಗೈಸ್ ಒಲ್ತುರ್ತಂದು ಗೊತ್ತುಜಿ ಪನ್ಪೆರ ಒಂಜಿ ಬಾಯಿ ಬಿಡುದು ಪೆಲಕಾಯಿ ಉಂಡು ಯಾನ್ ಪಂಡೆ ಕಡ ವತ ನಿಂಗೆ ಪೆಲಕಾಯ್ದ ಸ್ಮೆಲ್ ಬರ್ಪುಡುದು ಅಪ್ಪ ಕಂಡಲ ಪಂಡೇರ ಪೆಲಕಾಯಿಲುಂಡು ಪಾಯಸಲುಂಡು ಸೊ ಏನ್ ರಡ್ಡೇನ್ಲ ತಿಂದು ಮುಗಿಪೆ ಪಾಯಸ ಬರೆದು ಕೊಂಚ ಪೊರ್ತು ಬಿಡ್ದು ಪೆಲಕಾಯಿ ತಿಂದು ಮುಗಿಪೆ. ಸೊ ಈತ ವ್ಲಾಗ್ ಉಂದುವೆ ಒಂಜಿ ಪೋಪಿನ ಪ್ಲಾನಿಂಗ್ ಇತ್ತುಂಡು ಅವು ಕ್ಯಾನ್ಸಲ್ ಆಂಡು ಬರ್ಸರ್ ಪಂದು ಅಂಚಾದ ವ್ಲಾಗ್ ಬ್ಯಾನರ್ ಬಾಡಿಗೆ ಮೈ ಕಡೆ ಒಂಜಿ ಅನೌನ್ಸ್ ಮಾಡ್ತು ಬಂದು ದಾದೆ ಅಮ್ಮೆ ಬೊಕ್ಕ ದಾದ ಯಾರು ಪೋಪಿ ಸೊ ಆರ್ನ ಪೂರ ಇಗ್ನೋರ್ ಮನ್ಪ್ಲೆ guys background voice ಉಂಡು ಅವೇನು ಪೂರ ಇಗ್ನೋರ್ ಮನ್ಪ್ಲೆ. ದೇವ ಗಾಳಿ ತುಲೆ ಗೈಸ್. ಆಂಟಿ ಗಾಳಿ ತುಲೆ ಗೈಸ್ ಗಾಳಿ. ಗಾಳಿ ಮಾತ್ರ ಒಟ್ರಾಶಿ ಬರೋದುಂಡವೆ ದೇವರೇ. ಕೊನಪ್ಪು ಅಂದಿತ್ತ ಪಿದೈಡು ಉಂತ್ಯಡ ಮೀನು ಎಂಕ್ಲೆಲ್ಲ ಕೊನವು ಗಾಳಿ ನಾ ನಮ್ಮನೆ ಗಾಳಿ ಬರೋದುಂಡು ಪೂರ ಅಟ್ಟೋರ ಪೊಡಿಗೆ. ಇಂದೇ ಗಾಯ್ಸ್ ಎಂಕ್ಲ ಮಡಲ್ ಎಂಕ್ಲ ಮಡಲ್ ಬುಡ್ದುಂಡು ತುಲೆ ಆಯ್ನ ದೆಪ್ಪೆರ ಪರಡೊಂದುಲ್ಲೇರೆ ಇಂಚ ವೈಪ್ಲೆ ಮಮ್ಮಿ. ಆ? ಒಂಜಿ ಗಾಳಿಗೆ ಮಡಲ್ ಬೂರ್ದತೆ. ಲಕ್ಕ ಹೇಳ್ತು ಅಡಿಟ್ ಸಾರ ಉಂಡು ನುಂಗುದಿನ. ಓ ಮಮ್ಮಿ ಮಮ್ಮಿ ತೌತದ ದಯ್ಯೋಡು ಮಮ್ಮಿ ತೌತೆ ಉಂಡು ತೌತೆ ಓಲಿಡೇಕ್ ಬಗ್ಗುನು they guys ತೌತೆ ತುಲೆ ಕಿನ್ನಿ ಕಿನ್ನಿ ತೌತೆ ಇಂದೆ ಒಂಜಿ ಎಲ್ಲಿಯ ತೌತೆ ಆತನು ಪೋಯೋಡ್ ಸಲ ಆದಿತ್ತನು. ಒಂಜಿ ನೆಲಟ್ಟು ಇಂದೆ ಒಂಜಿ ಮುಲ್ಪಂಡು ಮುರೊಂಜಿ ಮುಲ್ಪಂಡು ಎಲ್ಲೆಲ್ಲಿ ರಡ್ಡು ತೌತೆ. ಓಕೆ ಗಾಯ್ಸ್ ಗಾಳಿ ಜೋರುಡೆ ಉಂಡು ಭಾರಿ ಜೋರುಡೆ ಗಾಳಿ ಬರೋದುಂಡು. ಓಕೆ ಯಾನ್ ವ್ಲಾಗ್ಲ ಇಡೀ ಎನ್ ಮನ್ಪೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಓಕೆನಾ. ಸೊ ಎಲ್ಲಿ ವ್ಲಾಗ್ ಇನಿತ ಒಂಜಿ ಆಂಡ ತಂಪುಂಡು ಮಾತ್ರ ಮಸ್ತ್ ಒಂಜಿ ಬರ್ಸ ಬತ್ತು ಪೋದು ತಂಪು ತಂಪ ಒಂದುಂಡು ಮಸ್ತ್ ಕೂಲು. ಓಕೆ ನನ್ನ ತಿಕ್ಕ ಗಾಯ್ಸ್ ಎಲ್ಲದ vlog mini. So take care, bye see ya.